ಪನ್ನಗ ನಮಕು ದುಂಬುಗು ನೆನಪಾಪಿನಿ ಕೋಲ ಕಂಬುಲ ಕೋತಕಟ್ಟ ಪಾತರ ನಗದರ್ಶನ ಇಂಚಿಪ್ಪುನಗ ಇಂಚಿನ ಆಚರಣೆಗೆ ಬೆಲೆ ಕಡಿಮೆ ಒಂದುಂಡು ಅಂಚಾದುಪ್ಪುನಗ ಬೊಟ್ಟುದೆಂಬರ ದುರಿಪು ದೊಟ್ಟುಗು ಕೇಣಿ ನಾಟಲ ಕೇನೊಡೊಂದು ಪಂಕ್ತಿ ಅಂಗ ಆಸದ ಉರ್ಕು ಕೊರ್ಪಿನ ಪೊರ್ಲ ಗಂಟದ ದೆಕ್ಕಿ ದಾಟಿದ ಈ ತುಳುವ ನಾಡದ ಮಣ್ಣ ಎತ್ತಲು ಎತ್ತು ಪತ್ತುನ ತುಳುವ ಪಾದರ ನಿಕಲು ಮದತರ ನೆನಪೊಡನ್ನ ನೆನಪೊಡಕ್ಕ ಈ ತುಳುವ ನಾಡಿದ ಪುಟ್ಟು ಬಲತಿ ತುಳುವೇರು ಪಂಪಿನೇನು ನಿಕಲು ಮದತರ ಪತ್ತು ನೊಂದಲದೆದುರು ಮೋನೆಗು ಉರಿಯು ಅರೆದಲ ಪಾಡುನ ಆಗಳಿಗೆಡು ದೈವದ ಪುಟ್ಟು ಬಲಿಕೆ ನೀತಿ ನೀತಿದ ಕತೆರೆ ನಿಕುದು ಮದತರ ತೂಗು ತೊಟ್ಟಿಲು ಜೆತ್ತದು ಬುಲಿಪುನಗ ಅಪ್ಪ ಒಯ್ತೊಂದಿತ್ತಿನ ಸತ್ಯದ ಸಿರಿರಾದ ನೆನಕಲು ಮದತರ ನೆನಪೊಡನ್ನ ನೆನಪೊಡಕ್ಕ ಈ ತುಳುವ ನಾಡಿನ ಪುಟ್ಟು ಬಲತಿ ತುಳುವೇರು ಪಂಪಿನೇನು ನಿಕುಲು ಮದತರ ಪರಿದಿನ ಗುಂಟು ಬೂದಿನ ಅರಿ ನೆರೆಗಟ್ಟಿ ಸೀದ ನೀರ್ದಾಂತಿ ಬಾರ ಏ ಪಗ್ಲ ಹಾಳೊಂದು ಎನ್ನಡ ಇದು ತುಳುನಾಡು ಈ ತುಳುನಾಡುಡೇಪು ಪರ ಊರುಡೇಪು ಆಂಡ ತುಳು ಅಪ್ಪೆನು ತುಳು ಭಾಷೆ ಮಲ್ಪಡ ಧರ್ಮ ಎತ್ತಿ ಮಣ್ಣು ಪುಣ್ಯ ಎತ್ತಿಗೊಮ್ಮಿ ಸತ್ಯ ಎತ್ತಿ ಜಗ ರಾಮನಿ ಈ ದೈವೊಂದೆನಾಟಿನ ಈ ನಮ್ಮ ತುಳುನಾಡು ಕೊಡಲಿ ರಾಮನ ತುಡರೆ ಬೆಳಗಿನ ಕಡಲು ಕೆರೆತ ನಾಡು ಈ ನಮ್ಮ ತುಳುನಾಡು ಉಡಾಯಿ ಗಟ್ಟದ ಸಾಲೆ ಪಡ್ಡ ಈ ಕಣ್ಣಿಗೆ ತಂದೆ ಗಡಿ ಕೊರ್ಪಿ ಕಡಲೆ ನಡು ಟುಂಡು ಈ ಎನ್ನ ಪೊರ್ಲುದ ಸುನ್ನಾಡು ಇಂಚಿನ ಈ ಪುಣ್ಯ ಮಣ್ಣಿಡು ಬುರ್ಲ ಗಂಟದ ಸಾವಡಿಗೆ ಬೈದಿನ ಮಾತಾ ಬಿನ್ನೆರೆಗ್ಲ ಸೊಲ್ಮೆ ಸಂದೈತಮಂತಂದು ಹಿರಿಯಗಳ ಆಶೀರ್ವಾದ ಅನುಗ್ರಹ ನಟ್ಟೊಂದು ಎನಡಿ ತುಳು ಕೂಟಗಲೆ ಪೋಲೆ ಕೊದ್ದಿಲೆತ್ತಿನಂಚಿನ ವಿಜಯ್ ಕುಮಾರ್ ಸರಿಗೆ ಎನ್ನ ಉಡಲು ಚಿಂದಿನ ಸೊಲ್ಮೆಡು.